ಒಂಜರ ವರ್ಷ ಆಂಡ್ ಒಂಜರ ವರ್ಷ ಪಿರ ಪೂರಗ್ಲ ಹೊರ ಉಲಾಯ್ ಕುಲ್ಯ ಈ ಕೊರೋನಾದ ಬೇರೋಡು ಐದು ಒಂಜಿ ಆಜಿ ತಿಂಗಳ ಅನವರ ಪಿದಾಯ್ ಬತ್ತದ ಒಂಜಿ ರಡ್ಡು ಮೂಜಿ ಶೋತ ಅಡ್ವಾನ್ಸ್ ಟಂಗ್ ಪೂರ್ಣಗ ಕೂಡ ಉಲಾಯ್ ಕುಲ್ಲೋಡು ನಾನು ಒಟ್ಟಾರೆ ಬಂಗಾಣ ಮಾರೊಂದೊಂಜಿ ಅದೇ ಸರ್ ಇದರಲ್ಲಿ ಭಾರಿ ಬಂಗತಿ ಕಲಾವಿದರ್ನ ಪೂರ ಅವಸ್ಥೆ ಬಂಗತಿ ಏತ್ ಬಂಗಡಲ್ಲ ನಲ್ಲ ಚೈನೂರಿದಿನ ತಮಾರ ಅದು ನನ್ನಲ್ಲ ದುಂಬುದ ಲೆಕ್ಕನೆ ಬಂಗಡುಲ್ಲ ಒಂದು ಉಳ್ಳಾಡು ಗುಂಡಾಜಿ ಮರ ನನ್ನ ಪಿದೆಯ ಬರೋಡು ದುಂಬುದ ಲೆಕ್ಕನೆ ಜನಕ್ಕುಲೇನು ತೆಲ್ಪೋಡು ಗಮ್ಮತ್ತು ಉಡುಪೋಡು ಟೆನ್ಷನ್ ಡುಪರವಲ್ಲಿ ನನ್ನ ಐಕೆ ಯಾನು ಈನ ಮಲ್ದಿನ ಬಂದಾಗ ಇಲ್ಲೊಂಜಿ ನಾಟಕ ಮಲ್ತಂದುಲ್ಲ ಅಧ್ಯಕ್ಷರು ಬಂದು ಟೌನ್ ಹಾಲ್ ಅಂದ ಈರು ಮಾತ್ರ ಮಿಸ್ ಮಾಲ್ ಪರವಲ್ಲಿ ದೇವನ ಇರ್ನ ಅಧ್ಯಕ್ಷತೆ ಡಾಪುಂಡು ನೆನಪುಂಡದೆ ಖಂಡಿತ ನೆನಪು. ನಮಸ್ತೆ ಮಾತ ಕಲಾಭಿಮಾನಿ ಬಂಧುಲೆ ಯಾನ್ ಪ್ರಸನ್ನ ಶೆಟ್ಟಿ ಬೈಲೂರು ಯಾನ ಸಂದೀಪ್ ಶೆಟ್ಟಿ ಮಾಡಿಬಿಟ್ಟು ಬಾರಿ ಸಮಯದ ಬೊಕ್ಕ ಕೊರೋನಾದ ಬೊಕ್ಕ ಬಹುಶಃ ಒಂದೊಂಜಿ ಎಂಕುಲು ಅಧ್ಯಕ್ಷರು ಪನ್ಪುನ ನಾಟಕನು ಈ ಸಲ ಬಿಡುಗಡೆ ಮಲ್ತೊಂದುಲ್ಲ ಎಂಕುಲು ಪ್ರಾಯಶಃ ಒಂಜಿ ಚೌತಿದ ಪೊರ್ತುಡು ಎಂಕುಲು ನಾಟಕ ತಯಾರಾದಿತ್ತ ಕರಿಸರ್ತಿ ತಯಾರಾತ ಈ ಲಾಕ್ಡೌನ್ ಹತ್ರ ಈ ಕೊರೋನಾದ ಹತ್ರ ಬಾರಿ ಬಂಗಾಂಡ್ ಸರ್ಕಾರದ ನಿಯಮತ್ತನ್ನು ಮನ್ಪರೆ ಬಲ್ಲಿಂದು ಅಂಚನಗ ಎಂಕುಲು ನವರಾತ್ರಿಗಳ ತಯಾರಾದಿತ್ತ ನಾಟಕಕ್ಕೆ ಅಂಚನಗ ಪರ್ಮಿಷನ್ ತಿಗೊಂದುಜ್ಜಿ ಇತ್ತೇನಗ ಬೊಕ್ಕ ಕಡಿಮೆ ಜನಕ್ಕೆ ಒಂಜಿ ಸರ್ಕಾರದ ನಿಯಮ ಏನೊಂಡ ಅವೇನು ಬರ ಪಾಲನೆ ಮಲ್ತೊಂದು ಇತ್ತೆ ಎಲ್ಲಂಜಿ 7 ತಾರೀಕು ನವೆಂಬರ್ 7 ತಾರೀಕಿಗೆ ಪುರಭವನಡು ಪ್ರಥಮ ಪ್ರದರ್ಶನನು ಮಲ್ತೊಂದುಲ್ಲ ಅಧ್ಯಕ್ಷರು ಮೇರ್ ಐತ ಬಗ್ಗೆ ನನ್ನ ಮೇರ್ ಬಾತಿರು ಇತ್ತೆ ಸರ್ಕಾರದ ನಿಯಮದ ಪ್ರಕಾರನೇ ಲಿಮಿಟೆಡ್ ಸೀಟ್ಸ್ ಒಂಜಿ 400 ಜನ ಟಿಕೆಟ್ ನಮ್ಮ ಪ್ರಿಂಟ್ ಮಲ್ತದ್ದು ಈ ಒಂಜಿ ಶೋಸ್ ಮಲ್ತೊಂದುಲ್ಲ ಫಸ್ಟ್ಗೆ ಎಂಚೇತನ ಬನ್ನಕಿತ್ತ ನಾಟಕ ಇತ್ತು ಈ ಪೊರ್ತುಡು ಮಲ್ತಂಡ ಜನಕ್ಕುಲು ಬರುವೇರ ಫ್ಯಾಮಿಲಿ ದೊಟ್ಟಿಗೆ ಪಿದೆ ಬರುವೇರ ಬನ್ಪಿನ ಒಂಜಿ ಮಸ್ತ್ ಪೋಡಿಗೆಲಿತ್ತೇನೆ ದೇವನಗರ ರಂಗತರಂಗದ ದುಂಬುಡು ದಿಂಚಿಲ್ಲ ಕರೆನ 14 ವರ್ಷದಿಂದ ಪ್ರತಿ ಒಂಜಿ ನಾಟಕನ ಯಶಸ್ವಿ ಮಲ್ತದ್ದು ಕಲಾವಿದರ ನೀವು ಒಂಜಿ ಮಲ್ಲ ಮಟ್ಟೆ ಮುಟ್ಟ ನಮ್ಮನ್ನೇ ಉರ್ದ ಕಲಾಭಿಮಾನಿ ಬುಲೆಪದರು ಮೊರನೆ ಅಂಚನೆ ಫಸ್ಟ್ ಆ್ಯಡ್ ಪಾಡ್ರಜ್ಜಿ ಒಂಜಿ ವಾರದ ಉಲೈ 80% ಟಿಕೆಟ್ ಸೋಲ್ಡ್ ಔಟ್ ಅನ್ನೋದು ನಿಜವಾದ್ಲ ಎಂಕಲಿಗೊಂದು ಮಸ್ತ್ ಖುಷಿ ಅಂಡ್ ನೆಕ್ ಎಂಕುಲು ಕಲಾಭಿಮಾನಿಗೆ ಎಪ್ಪಲ ಮಲ್ಲ ಚಿರೋರಣಿ ದೇವನಗ ಈತೊಂಜಿ ಮಲ್ಲ ಮಟ್ಟದ ಸಪೋರ್ಟ್ ಅಗಲಿರದ ತಿಕ್ಕನಿಂದ ಅಂಡ ಖಂಡಿತ ಎಂಕಲಿಗೆ ಇಂಚಿನ ಬೇಲೆ ಏನು ಮಲ್ಪರೆ ಇಂಚಿನ ಎಡ್ಡೆ ಹೊಸ ನಾಟಕಗಳು ಏನು ಮಲ್ಪರೆ ಎಂಕಲಿಗೆಲ್ಲ ಖುಷಿ ಆಪುಂಡು ಅಂಡ ನಂಗೆ ತೋಜುಂಡು ಕಲಾಭಿಮಾನಿಲು ಎಂಟರ್ಟೈನ್ಮೆಂಟ್ಗೆ ಕಾತೊಂದುಲ್ಲೇರು ಖಂಡಿತ ದೇವನಗ ತುಳು ನಾಟಕನು ದುಂಬು ಮಸ್ತ್ ಜನದ ಒಟ್ಟಿಗೂ ಪ್ರತಿ ಒಂಜಿ ನಮ್ಮನ ಕೋಲ ಆಟ ಒಲ್ಪಲ ಒಂಜಿ ಮಲ್ಲ ಫಂಕ್ಷನ್ ತಲುಪಬಹುದು ಕುಲ್ಲು ತೂಪಿನೇ ಗಮ್ಮತ್ತೆ ಅಂಚಿನ ಗಮ್ಮತ್ತದ ದಿನಕ್ಕೂ ಕುಡಲ್ಲ ಬರೋಡು ನಮ್ಮ ಒಟ್ಟಿಗೂ ಐಕೋಸ್ಕರ ಜನಕ್ಕುಲ್ಲ ಕಾತೊಂದಿತ್ತಿರು ಒಲ್ಪ ನಾಟಕ ಆಪುಂಡು ಬಂದು ಈ ಸರ್ತಿ ಈ ಒಂಜಿ ಅಧ್ಯಕ್ಷರ ನಾಟಕ ನಮ್ಮ ಅನೌನ್ಸ್ ಮಲ್ಪರಜ್ಜಿ ಐಕ್ ಈತು ಮಲ್ಲ ಮಟ್ಟದ ಒಂಜಿ ಸಪೋರ್ಟ್ ತಿಕ್ಕಿದಿಂಡು ಯಾನ್ ಲೀಲಾಧರ್ ಶೆಟ್ಟಿ ಕಾಪು ಬಣದು ರಂಗತರಂಗ ಕಲಾವಿದರು ಕಾಪು ನೆತ್ತ ಸಂಚಾಲಕ ಆದಿಲ್ಲ ಕೇವಲ ರಂಗತರಂಗ ಕಲಾವಿದರು ಮಾತ್ರ ಆತು ಎಂಗಲ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಬಹುಮತ ತುಳು ನಾಟಕ ರಂಗಭೂಮಿದ ಕಲಾವಿದರು ಆಗಲಿ ಮಾತ್ರಗಳ ಮೋಕೆದ ಆಧಾರದ ಸ್ವಾಗತನು ಅಂಚನೆ ಅಭಿಮಾನಪೂರ್ವಕವಾಗಿ ಬೆಂಬಲ ನಿಗಲು ತೋಜಾವಡು ಪಣದು ಕಲಾವಿದರ ನಿಗಡ ವಿನಮ್ರವಾದ ಕೇರ್ನತ ಒಟ್ಟಿಗೂ ಅಧ್ಯಕ್ಷರ ನಾಟಕದ ಮುಖ್ಯ ಸಂದೇಶದಾದವನ್ನ ಒಂಜಿ ಸಂಘದ ಅಧ್ಯಕ್ಷ ಆಯ್ನೆ ಸಂಘದ ಕಾರ್ಯಕ್ರಮ ಅಂಚನೆ ಇಲ್ಲದ ಫ್ಯಾಮಿಲಿದ ಒಂದನ್ನ ಎಂಚ ಸಮತೋಲಿತವಾದ ಮಲ್ತದ ಪೋದು ಆ ಯಶಸ್ವಿ ಅಪೆ ಪನ್ಪಿನೇನು ತೋಜವನಂಜಿ ಎಲ್ಲ ಪ್ರಯತ್ನ ಎಂಗಳ ಹಾಸ್ಯ ಮುಖೇನ ತೋಜವನ್ನುಲ್ಲ ಆಯ್ಕೆ ನಿಗುಲು ಎಲ್ಲಂಜಿ ಪುರಭವನ ಮತ್ತು ಈ ನಾಟಕನು ತೂದು ಆಯ್ತ ಅಭಿಪ್ರಾಯವನ್ನು ನಿಗುಲು ಎಂಗಳ ಹಂಚೋನೋಡು ಪಡೆದು ನಿಗಳ ವಿನಮ್ರವಾದ ಕೇನೊಂದು ಅಂಚನೆ ಇತ್ತೆ ಏನ ಜನಕ್ಕುಲು ಒಂಜಿ ಏನ ಎಕ್ಸ್ಪೆಕ್ಟೇಷನ್ ನಿರೀಕ್ಷೆ ಏನ ದೀವೊಂದು ಬರ್ಪೇರ ಖಂಡಿತವಾದ್ಲಾಗಲಿಗೆ ಮೋಸ ಆಪುಜಿ ಈ ಅಧ್ಯಕ್ಷರ ಬರ್ಪಿನ ಒಂಜಿ ಹೊಸ ಸ್ಕ್ರಿಪ್ಟ್ ನಮ್ಮ ಪ್ರಸನ್ನರೇ ಬರೀತೀನಿ ನಮ್ಮ ಗಂಜಾಲ್ ಗಿರಿಗಿಟ್ ಅಂಚಿನ ಕೆಲವು ಮಸ್ತ್ ಪಿಕ್ಚರ್ನೆಲ್ಲ ಪೂರ ಬರೀತಿನಾರು ಶರತ್ ನೆತ್ತ ನಿರ್ದೇಶನ ಮಂತೊಂದುಲ್ಲೇರು ನಮ್ಮ ಸಂಗೀತ ನಮ್ಮನ ತಂಡದ ಸಂಗೀತಗಾರ ಏನಂಚಿನ ಶರತ್ ಉಚ್ಚಿಲ ಬೊಕ್ಕದಾದ ಬನ್ನಗ ಎಂಕುಲು ಒಯ್ನತ್ತನಲ ಸರ್ಕಾರದ ನಿಯಮದ ಪಾಲನೆ ಮಂತೆ ಮನ್ಪುನು ಮಾಸ್ಕ್ ಕೊರೊಂದುಲ್ಲ ಪ್ರಸನ್ನರೇ ಟಿಕೆಟ್ ತೊಟ್ಟುಗು ಮಾಸ್ಕ್ ಫ್ರೀ ಕೊರೊಂದುಲ್ಲೇರು ಅಂದಾನೆ ಮಾತ್ರಲ್ಲ ಎಲಂಜಿ 3 ಗಂಟೆಗೆ ನಮ್ಮನ 2 ಟಿಕೆಟ್ ತೆಗಿಜ ಆಯ್ನಾದ ಟಿಕೆಟ್ ಬೇಗ ಬುಕ್ ಮಲ್ಪಲೆ 3 ಗಂಟೆಗೆ ನಮ್ಮನ ನವೆಂಬರ್ 7 ತಾರೀಕಿಗೆ ಟೌನ್ ಹಾಲ್ದ ಉಡುಪಿಡು ಮಾತೆರ್ಲ ಬಲೆ ಇಂಗುಲು ಕಾತೊಂದು